ಹಾಯ್ ನಮಸ್ಕಾರ ಮಾತೆರೆಗ್ಲ Manjula love from Tulunadu YouTube ಚಾನಲ್ಗೆ ಮಾತೆರೆಗ್ಲ ಸ್ವಾಗತ. ಮಾತೆರೆಗ್ಲ ಇನಿ ರಕ್ಷಾಬಂಧನ ರಕ್ಷಾಬಂಧನ ಇತ್ತೆ ಸಾನ್ನಿಧ್ಯ ಮೆಗ್ದಿಯಾಗ ಕಟ್ಟೊಂದು ಕಟ್ಟುವರು ಅಂಚ ಅಂಚನೆ ಎಂಕ್ ಸಪೋರ್ಟ್ ಮಲ್ಪುನ ಅಂಚಿನ ಯೂಟ್ಯೂಬುಡು ಯೂಟ್ಯೂಬ್ ಎನ್ನ ಫ್ಯಾಮಿಲಿ ತಿಲಕನೆ ಐಟ್ ಏರ್ಲ ಪಲಯನಗುಲು ಮೆಗ್ಗೆನಗುಲು ಇತ್ತಿನ ಅಗಲೆಗ್ಲ ಎನ್ನ ರಕ್ಷಾಬಂಧನದ ಹಾರ್ದಿಕ ಶುಭಾಶಯಲು ಪನ್ಪೆ. ಮಾತೆರೆಗ್ಲ ಎಡ್ಡೆ ಆವಡ್. ಅಂಚ ಇತ್ತೆ ಸಾನ್ನಿಧ್ಯ ಎಲ್ಲ ಸ್ಕೂಲ್ ರೆಡಿ ಆತುಂಡು. ಅಪ್ಪ ಇತ್ತೆ ರಕ್ಷಾಬಂಧನ ಕಟ್ಟೊಂಡಿತ್ತು ಈಗ. ಅಕ್ಕನ ಕೆಪ್ಪೆ ಕೊರ್ಲೆ ಈರ್ಲ ಕೊರ್ಲೆ ದೂವಿನ ಕೆಪ್ಪೆ. ಅಂಚನೆ ರಕ್ಷಾಬಂಧನ ಸಾನ್ನಿಧ್ಯನ ಕೈಕ್ಲ ಕಟ್ಟಿಯೆ ದಾಯಿ ಕಟ್ಟಿಯೆ ಪಂದ್ ನಿಗ್ಲೆಗ್ ಬೊಕ್ಕ ಪನ್ಪೆ. ಅಂಚನೆ ಮೆರೆಗ್ ರಕ್ಷಾಬಂಧನ ಕಟ್ರೆಗ್ ಬರಿತಿಲ್ಲದ ರಕ್ಕ ಬರ್ಪೆರ್. ಆರ್ ಪ್ರತಿ ವರ್ಷಲ ಮೆರ್ನ ಕೈಕ್ ಕಟ್ಟುವೆರ್ ಪಲಯಲಕ್ಕ ಪಂದ್. ಅಂಚನೆ ಮೆರೆ ಅರೆಗ್ ಪಲಯನ ಮೆರೆಗ್ ಮೆಗ್ದಿಯೆ ಮೊಗಲು ರಡ್ಡ್ ಆಂಜೋಕುಲೆ. ಅಂಚ ಮೊಗಲೆಗ್ ಮೆಗ್ದಿ ಪಲ್ದಿಯೆರ್ಲ ಇಜ್ಜೆರ್. ಅಂಚ ಆರ್ ಒಂಜಿ ಮೆಗ್ದಿನ ಸ್ಥಾನಡ್ ಅರೆಗ್ ಕಟ್ಟಿಯೆರ್. ಅರೆಗ್ ಎಡ್ಡೆ ಆವೊಡು. ಅಂಚನೆ ಆರ್ ಅರೆಗ್ ಕಟ್ಟುದು ಸಾನ್ನಿಧ್ಯ ಬೊಕ ಧ್ರುವಿಗ್ಲ ರಕ್ಷಾಬಂಧನ ಕಟ್ಟಿಯೆರ್ ಆರ್. ರಕ್ಷಾಬಂಧನ ಪನ್ಪಿನ ಎರೆಗ್ ಏರ್ಲ ಕಟ್ಟೊಲಿ ದಾಯೆ ಪನ್ನಗ ಅವು ಒಂಜಿ ಶ್ರೀ ರಕ್ಷೆಗೆ ಐಕೋಸ್ಕರ ಅವೆನ್ ನಮ್ಮ ಕುಡರಿಯ ಕಟ್ಟುಂಡ ಅಗಲಗ ಎಡ್ಡೆ ಆವೊಡು ಪಂದ್ ಕಟ್ಟುವೆರ್. ಅಂಚನೆ ಆರ್ ಸಾನ್ನಿಧ್ಯನ ಸ್ಕೂಲುಡು ಟೀಚರ್ಲ. ಒಂಜಿ ಅಮ್ಮ ಹಾಕಿದ್ದು ಒಂಜಿ ನೀಟ ಟೀಚರ್ ಹಾಕಿದ್ದು ಒಂದು ಅಮ್ಮ ಹಾಕಿ ಒಂದು ನೀಟ ಟೀಚರ್. ಮೂಲು ತೂಲೆ ಮೂಲು ಜಿಮ್ಮಿನ ಬಟ್ಟಿ ಬುಡ್ದು ಬಡ್ಡುನ ಬಟ್ಟಿಡ್ ಜಿಮ್ಮಿ ರಪ್ಪ ಪೋದು ಕುಲೋಂಬೆ. ಅಂಚ ದಾಯೆ ಮಲ್ಪುನು ಪನ್ನಗ ನೆಲಟ್ ಫುಲ್ಲು ಪಿಜಿನ್ ಉಂಡು. ಆಯನ ಬಟ್ಟಿಡ್ಲ ಒಂಜಿ ಪಿಜಿನ್ ಇತ್ತುಂಡು. ಅಂಚ ಆಯಗ್ ಜೋರು ಪಿಜಿನ್ ಚುಚ್ಚು ಐಕೋಸ್ಕರ ಆಯೆ ಆಯನ ಬಟ್ಟಿಡ್ ಕುಲೈತಿಂದು ಅವೆನ್ ಗಡಿ ಗಡಿ ನೂಕುದು ಆಯೆ ಪುರಡ್ದು ಕುಡ ರಪ್ಪ ಪೋದು ಕುಲೈತೆ. ಅಂಚ ವಾರಿ ತೇಲ್ತೊಂದು ಇತ್ತೆ ಅಂಚ ನಾಯಿಲು ಒಂಜಿ ಮನ್ಸೆಲಕ್ಕನೆ ಮಾತಲ ಗೊತ್ತಾಪುನಿ ನಾಯಿಲೆಗ್. ಮನುಷ್ಯಗ್ ಸಮೇತ ಆತ್ ಬುದ್ಧಿ ಇಪ್ಪುಜಿ. ಯಾನ ಲೈನ್ ಸೇಲ್ಗ್ ಪೋಂದುಲ್ಲೆ ಲೈನ್ ಸೇಲ್ಗ್ ದುವಿನಿ ಪೊಪ್ಪನ ಗಾಡಿಡ್ ಪೋಪಿನಿ ಬಾಲ್ವಾಡಿಗ್ ಪಪ್ಪ ಬುಡ್ದು ಬರ್ಪೇರಿಗೆ ಅತ್ತೆ ದುವಿ. ಪಪ್ಪ ಪೆಟ್ಟಿಲ ಪಾದಿಚ್ಚೇರೆ. ಬೊಕೇರ್ ಪೆಟ್ಟು ಪಾಡಿವೇರು. ತೇಗುಲ ಪೆಟ್ಟು ಪಾದಿಚ್ಚೇರೆ. ಈ ಇರ ಬಾಟ್ಲ್ ಉಂಡೆನ್ನ ಕೈಟ್ ಬರೊಡ್ಚಿ ಅಂತಲೇ ಕೈ ಕೊರ್ಲೆ ಅಂಚ ಪೋಲೆ ಮಿತ್ತು ಮಲ್ಪೇರೇನು. ಮೇರೆಗಿನಿ ಮಸ್ತ್ ಲೇಟ್ ಆಂಡ ಐಕೋಸ್ಕರ ಯಾನ್ ಅರ್ನ ಬ್ಯಾಗ್ ಅರೆಗ್ ಬುಕ್ ನೀರ್ದ ಬಾಟ್ಲಿ ಅವು ಎರ್ ನೇರ್ನ ಪೂರ ಪಸೊಂದು ಪೋಪಿನೇನ ಉಂಡವು ಪೂರ ಪತೊಂದಿತ್ತೆ. ದಾಯೆ ಪನ್ನಗ ಅರೆಗ್ ಏಪ ಲೇಟ್ ಆಪುಂಡು ಆನಿ ಏನಾಂಡಲ ಬುಡ್ದು ಪೋಪೆರ್. ಒಂಜಿ ಬುಕ್ ಬ್ಯಾಗ್ ಮೊಬೈಲ್ ಇಂಚಿನಾಂಡಲ ಬುಡ್ಪೆರ್. ಐಕೋಸ್ಕರ ಇನಿ ಪೂರ ಕನತದ ಮುಲ್ದೀತೆ. ಪರಬಿ. ಪರಬಿನಿ ಬಾಯ್. ಬಾಯ್. ಪಕ್ಕ ಬರ್ಪೇರಲ್ಲ ಸರ್. ಒಬ್ಬ ಎಂಚಿನ ದೊಂಬಪ್ಪ ದೇವರೇ ಒಂಜಿ ದೊಂಬುಡು ಉರಿವು ನೇಟೆ ಕುಲ್ಲರೆ ಆಪುಜಿ. ಬರ್ಸ ಏತು ಬೈದುಂಡ ನಮಕ್ ಆ ಬರ್ಸದ ನೀರಾಜರೆ ದೊಂಬಲ ಆತೆ ಉಂಡು. ದೊಂಬು ಪಂಡ ಕಣ್ಣು ಕಾಯಿ ಉಂಡು. ಅಂಚ ಕಣ್ಣು ಹಾಕಿಲಕ್ಕ ಆಪುಂಡು ಈ ದೊಂಬು. ಈ ದೊಂಬುನ್ ತೂವನಗ ಅಂಚನೆ ಬರ್ಸ ತೂವನಗ ಈ ಸಲ ಚಳಿ ಏತುಂಡು ಅಂದ ಆಪುಂಡು ಎಂಕ್. ದಾಯೆ ಪನ್ನಗ ಈ ಸಲ ಮಾತಲ ಜಾಸ್ತಿ ಜಾಸ್ತಿ ಕೊರ್ತೀರು ದೇವೆರ್. ಅಂಚ ಈ ಸಲ ಚಳಿಲ ಅಂತ ಜಾಸ್ತಿ ಇಪ್ಪು. ನಮ್ಮ ಶಾಲೆ ಯಾನೆಂತ ಪೋತಿನಿ ಕನ್ನಡ ಮೀಡಿಯಮ್. ಈ ಕನ್ನಡ ಮೀಡಿಯಮ್ ಆಂಡಲ ಒಂಜಿ ಪದ್ಯ ಎಂಕ್ ಇತ್ತೆಲ ನೆನಪುಂಡು. ಆ ಪದ್ಯ ನಿಜವಾದಲ ಅಂಚನೆ ಉಂಡು ನಮ್ಮ ನರಮನಿ ಪನ್ಪಿಲಕ್ಕನೆ. ಚಳಿಗಾಲ ಬಂದಾಗ ಎಷ್ಟು ಚಳಿ ಎನ್ನುವರು, ಬಂತಲ್ಲ ಬೇಸಿಗೆ ಕೆಟ್ಟ ಬಿಸಿಲೆನ್ನುವರು, ಮಳೆ ಬಿತ್ತು ಬಿಡದಲ್ಲ ಶನಿ ಎಂಬ ಟೀಕೆ, ಇವರು ಮೆಚ್ಚುವ ವಸ್ತು ಇಲ್ಲಿಲ್ಲ ಜೋಕೆ ಬಂದು. ಅಂಚ ಮನುಷ್ಯನು ಮಾತಲ ಚಳಿ ಬತ್ತನ ಚಳಿಯಪ್ಪ ಪನ್ಪೆರ್, ಬರ್ಸತನ ಓ ರಾಮ ಏತ್ ಬರ್ಸ, ಅವೇ ದೊಂಬು ಕಾಯಿನಾಗ ಇಂಚಿನ ದೊಂಬು. ಅಂಚ ಮನುಷ್ಯಗ್ ಪನ್ಪಿನೇಕ್ ಅಲಿಗೆ ಇಜ್ಜಿ ಪನ್ಲೆಕ್ಕ, ಅಂಚಾಂಡಲ ಪನ್ಪಿ ಇಂಚಾಂಡಲ ಪನ್ಪೆಂದು. ಅಂಚ ನಮ್ಮ ನರಮನಿಲ್ನ ಬುದ್ಧಿ ಐತೆ ಬುಡ್ಲಿ, ಆಂಡ ತಡೆತೊಂಡ್ರೆ ಆಪುಜಿ ಐಕೋಸ್ಕರನೇ ಪನ್ಪಿನಿ. ಅಂಚ ದುವಿನ ಮೇರ್ ಬಾಲ್ವಾಡಿ ಕೊನ ಬುಡಿಯೆರ್. ಇನಿ ರಕ್ಷಾಬಂಧನ ಸೋಮವಾರ. ಅಂಚ ರಕ್ಷಾಬಂಧನ ಪನ್ಪಿನ ಒಂಜಿ ಅಣ್ಣ ತಂಗಿ ಅಂಚನೆ ಅಕ್ಕ ತಮ್ಮಗ್ ಕಟ್ಟುನಂಚಿನ ಒಂಜಿ ಶ್ರೀರಕ್ಷೆ ಇಂದು ಪನ್ಪೆರ್. ಅವು ನಮ್ಮ ದುಂಬು ಪನೊಂದಿತ್ತ. ಆಂಡ ನಿಜವಾದ ರಕ್ಷಾಬಂಧನ ಪನ್ಪಿನವು ಏರೆಗ್ ಏರ್ಲ ಕಟ್ಟೊಲಿಗೆ ಐಟ್ ದಾಲ ಒಂದಿಜ್ಜಿ. ಅವೊಂಜಿ ಶ್ರೀರಕ್ಷೆ ರಕ್ಷಾ ಬಂಧನ. ಆ ರಕ್ಷೆನ್ ನಮ್ಮ ದಾರನ್ ಕುಡೊರಿಯ ಕಟ್ಟುವೆ ಪಂದಾಂಡ ಅಗುಲು ರಕ್ಷೆನ್ ಕಟ್ಟುದಾಗಲೆ ಒಂಜಿ ಎಡ್ಡೆ ಆವಡ್ ಪಂದ್ ಒಂಜಿ ಉಂದು ಮಲ್ಪುನು. ನಾವು ಅಕ್ಕಗ್ ತಂಗಿಗ್ ಅಂಚ ಪೂರ ದಾಲಜ್ಜಿ. ಕೆಲವೆರ್ನ ಇಲ್ಲಡ್ ರಡ್ಡ್ಲ ಆಣ್ ಲೆಪ್ಪುನು, ಕೆಲವೆರ್ನ ಇಲ್ಲಡ್ ರಡ್ಡ್ಲ ಪೊಣ್ಣು ಲೆಪ್ಪುವೆರ್, ಪೊಣ್ಣುಲು ಪೊಣ್ಣುಲು ಕಟ್ಟೊಂಬೆರ್. ಅಂಚ ಸಾನ್ನಿಧ್ಯ ದುವಿಗ್ ಕಟ್ಟಿಗೆ ದುವಿ ತಮ್ಮ ಕಟ್ಟಿಯೊಲಾಲ್. ಅಂಚ ಯಾನ್ ಸಾನ್ನಿಧ್ಯ ಕಟ್ಟಿನಿ. ಎನ್ನ ಮೆಗ್ಗೆಗ್ ಯಾನ್ ಕಟ್ಟೊಂದಿತ್ತೆ ಪ್ರತಿ ವರ್ಷ ಕಟ್ಟರ ಇಜ್ಜಿಡಲ ಯಾನ್ ಇಲ್ಲಾಗ್ ಪೋಯಿ ಪೋಯಿಸಲ ಎನ್ನ ಇಲ್ಲಾಗ್ ಪೋಪಿನಾನಿ ರಕ್ಷಾಬಂಧನ ಇತ್ತಿನಿ. ಅಂಚ ಯಾನ್ ಪೋನಾಗ ಐಕ್ ಪತೊಂದು ಪೋದಿತ್ತೆ ಕಟ್ಟುಗ ಪಂದ್. ಮಾತೆರ್ಲ ಕಟ್ಟಿನಾಗ ನಮಕ್ಲ ಆಸೆ ಪಿ ನಮಕ್ಲ ಕಟ್ಟೋಡು ಪಂದ್. ಅಂಚ ಕಟ್ಟುದೆ ಯಾನ್ ಪೋಯಿ ಸಲ ಕಟ್ಟುದಿತ್ತೆ. ಆಂಡ ಎಂಕ್ ಈ ಸಲ ಕಟ್ಟುನ ಭಾಗ್ಯ ಇಜ್ಜಿ. ದಾಯೆ ಪನ್ನಗ ಈ ಸಲ ಅಂಚಾದ್ ಈ ಸಲ ಎಂಕ್ ರಕ್ಷಾಬಂಧನ ಕಟ್ಟುನ ಭಾಗ್ಯನ ಇಜ್ಜಿ ಇಂದ್ ಪನ್ಪೆ ಯಾನ್. ಐಕೋಸ್ಕರ ಎನ್ನ ಮಗಲ್ ಒಂಜಿ ಪಾತೆರಂಡುಲ ಅಮ್ಮ ಇರೆಗ್ ಏರ್ಲ ಕಟ್ಟರೆ ಇಜ್ಜೆರತೆ ಅಮ್ಮ ಎಂಕ್ ಕಟ್ಲೆ, ಯಾನ್ ಇರ್ನ ಮೆಗ್ಗೆ ಅಣ್ಣ ಪಂದ್ ಎನ್ನುಲೆ ಎಂಕ್ ಕಟ್ಲೆ ಅಮ್ಮ ನಾನ್ ಎಂಕೆ ಕಟ್ಲೆ ಅಮ್ಮ ಪಂಡೊಲು. ಸತ್ಯಲ ಈ ಜೋಕುಲೆಡ್ದ್ ನಮಕ್ ಏತ್ ಕಲ್ಪರುಂಡು ಅಂದ್ ಪಂಡ ಮಸ್ತ್ ಕಲ್ಪರುಂಡು. ಜೋಕುಲೆಡ್ದ್ ನಮ ಕಲ್ತೊಂದು ಪೋಡು ಮಸ್ತ್ ನಮಕ್ ಅರ್ಥ ಆವಂದಿನ ವಿಷಯಲು ಮಾತ ಜೋಕುಲೆಗ್ ಅರ್ಥ ಆಪ. ಅಂಚ ಎನ್ನ ಮಗಲ್ ಅಂಚ ಪಂಡೊಲು. ಐಕೋಸ್ಕರ ಯಾನ್ ಅಲೆಗ್ ಕಟ್ಟಿಯಾನ್ ರಕ್ಷಾಬಂಧನ. ಎನ್ನ ಮಗಲ್ ಎಂಕ್ ಒಂಜಿ ಎಂಕ್ ಏಪಲ ಮಾತೆರ್ಲ ಅಕ್ಕ ತಂಗಿನಗಲೆನ್ ತೂವನಗ ಎನ್ನುನಿ ಯಾನ್, ಎಂಕ್ ದಾಯೆಗ್ ಅಕ್ಕ ಕೊರ್ತುಜೆರ್ ದೇವೆರ್, ಎಂಕ್ ದಾಯೆಗ್ ತಂಗಿ ಕೊರ್ತುಜೆರ್, ಅಕ್ಕ ಕೊರ್ತೆರ್ಡ ತಂಗಿ ಕೊರ್ತೆರ್ಡ ಎನ್ನ ಒಂಜಿ ಕಷ್ಟನ್ ಅಗಲೊಟ್ಟುಗು ಶೇರ್ ಮಲ್ದೊಲೆತ್ತ ಪನ್ಪಿನ ಒಂಜಿ ಕೊರತೆ ಮಸ್ತ್ ಇತ್ತು ನನ್ನ ಜೀವನಡ್. ಆಂಡ ಯಾನ್ ನಂಬಿನ ಕಟೀಲ್ದಪ್ಪೆ ಉಳ್ಳಾಲ್ತಿ ಆ ಅಕ್ಕ ತಂಗಿ ಅಗಲ್ನ ರೂಪಡ್ ಎಂಕ್ ಮಗಲೆನ್ ಕೊರ್ತೆರ್. ಐಕೋಸ್ಕರ ಎನ್ನ ಮಗಲ್ ಎಂಕ್ ಮಾತಲ ಅಕ್ಕ ತಂಗಿ ಎನ್ನ ಅಂಚಿನ ಮಗಲೆನ್ ದೇವೆರ್ ಕೊರ್ತೆರ್ ಎಂಕ್. ಐಕೋಸ್ಕರ ಯಾನ್ ಮಸ್ತ್ ಖುಷಿ ಆದುಲ್ಲೆ. ಅಂಚ ನಮ್ಮ ಮಗಲೆಗ್ ನನಲ ದೇವೆರ್ ಎಡ್ಡೆ ಮಲ್ಪಡ್ ಇಂದ್ ಯಾನ್ ಕೇನೊಂಬೆ. ಅಂಚ ನಿಗುಲು ಮಾತ ಬೊಕ ಯೂಟ್ಯೂಬ್ ಮಾತ ಅಣ್ಣೆ ಮೆಗ್ಗೆ ಪೂರ ಉಲ್ಲೆರ್ ಎಂಕ್ ಸಪೋರ್ಟ್ ಮಲ್ಪುನಗುಲು. ಕೆಲವೆರ್ ಇತ್ತೆ ಶೋಕ್ ಕಮೆಂಟ್ ಪಾಡ್ವರ್ ಪಂಡ ಎಂಕ್ ಸತ್ಯಲ ಮಸ್ತ್ ಪಂಡ ಮಸ್ತ್ ಖುಷಿ ಆಪುಂಡು ಎಂಕ್. ಯಾನ್ ತುಳುಟೇ ವೀಡಿಯೋ ಮಲ್ತೊಂದುಲ್ಲೆ. ಅಂಚ ತುಳುವೆರ್ ಆಂಡಲ ಸಪೋರ್ಟ್ ಮಲ್ಪುಲೆ ಅಂದ್ ಯಾನ್ ಕೇನೊಂಬಿನಿ. ತುಳುವೆರ್ ಏತ್ ಜನ ಉಲ್ಲೆರ್ ನಮ್ಮ ತುಳುನಾಡ್ ತುಳುವೆರ್ ಇಜ್ಜೆರ. ಅಂಚ ಐಟುಲ ಕೆಲವೆರ್ನ ಒಂಜಿ ಕಮೆಂಟ್ ಎಂಕ್ ಸತ್ಯಲ ಓದುದು ಮಸ್ತ್ ಪಂಡ ಮಸ್ತ್ ಖುಷಿ ಆಂಡ್. ಅಗಲೆ ಅರೆಗ್ ಮಸ್ತ್ thanks ಪನ್ಪೆ ಯಾನ್. ಆರೊಂಜಿ ಮಸ್ತ್ ಒಂಜಿ ಕಮೆಂಟ್ ಪಂತೆರ್ ಮೇರೆಗ್ ಸಪೋರ್ಟ್ ಮಲ್ಪುಲೆ, ಮೇರೆಗ್ಲ ಒಂಜಿ ಮಾತೆರ್ಲ ಸಪೋರ್ಟ್ ಮಲ್ಪುಲೆ ಅಂದ್. ಇರೆಗ್ ಮಸ್ತ್ thanks. ಇರ್ಲಕ್ಕ ಮಾತೆರೆಗ್ಲ ಮನಸ್ಥಿತಿ ಇತ್ತುಂಡ ದಾಲ ತೊಂದರೆ ಇಜ್ಜಿ. ಅಂಚ ನಮ್ಮಗುಲೆ ನಮಕ್ ಕಮೆಂಟ್ ಪಾಡ್ದಿಂಚ ಮಲ್ದಿಜೆರ್. ಆಂಡ ಈರ್ ಮಲ್ತಾರೆ ಎಂಕ್ ಮಸ್ತ್ ಖುಷಿ ಆಂಡ್. ನನ ಮಿತ್ತಲೆ ಈರ್ ಅಂಚನೆ ಸಪೋರ್ಟ್ ಮಲ್ಪುಲೆ ಅಂದ್ ಕೇನೊಂಬೆ ಯಾನ್ ಇರೆಡ. ಬೇಲೆ ಆವರೆಂಡು ಯಾನ್ ಏಪಲ ಮೊಗುಲು ಜೋಕುಲು ಮಂತ ಶಾಲೆಗ್ ಪಿದಡೊಂದು ಪೋಯಿ ಬೊಕ್ಕನೆ ಎನ್ನ ಬೇಲೆ. ದಾಯೆ ಪಂಡ ಅದ ಮುಟ್ಟ ಎನ್ನ ಬೇಲೆ ಮಲ್ತುದ್ಲ ಪ್ರಯೋಜನ ಇಜ್ಜಿ. ಇಲ್ಲಡ್ ಬೊಕ ಅಂಚನೆ ಕಜವು ರಾಸಿ ಆವೊಂದಿಪ್ಪುಂಡು. ಐಕೋಸ್ಕರ ಯಾನ್ ಮೊಗುಲು ಪೂರ ಪೋಯಿ ಬೊಕ್ಕನೆ ಇಲ್ಲದ ಉಲಡ್ ಅಡ್ಪುನ ಒಚ್ಚುನ ಪೂರ ಬೇಲೆ ಮಲ್ಪುನು. ಅಂಚ ಅಂತೆ ಯಾನ್ ಗೂಡುದುಲೈಡ್ ಒಂಜಿ ಪೆರಡೆ ಪಾರ ಕುಲ್ದುಂಡು. ಅಂಚಾದ ಪೆರಡೆಗ್ ನನ ಕುಲ್ಡ ಲಕ್ಕುಜಿ ಐಕೋಸ್ಕರ ಐಕ್ ಬಾಜೆಲ್ ದೀಕಂದ್ ಯಾನ್ ಒಂದೆನ್ ಗೆತ್ತೆ ಒಂದೆನ್ ಗೆತ್ತುದು ತೂವನಗ ನೈಟ್ ಪಲ್ಲಿ ಒಂಜೆನ ಐತ ಮಿತ್ತ್ ಬತ್ತ್ ಲಾಗಿನಿ. ಅಂಚ ದಕ್ಕರೆ ಲೋಕ ಇಜ್ಜಿ ಎಂಕ್. ಎಂಕ್ ಈ ಪಲ್ಲಿ ಪಂಡ ಅಂಚನೆ ಬಾರಿ ಪೋಡಿಗೆ ಎಂಕ್. ನೀರು ಬೋಡಂಡ ಪರ್ಲವ ಬಾಜಲ ಆಪುನ ನೀರು ಪರ್ ತನ್ ಬರ್ಪಿನಿ. ಇತ್ತೆ ಗಂಟೆ 1:30 ಆಂಡ್. ಅಂಚ ಇತ್ತೆ ಇತ್ತದು ಇಲ್ಲ ಬರೋಡೆ ನಾವು ವನಸ ಹಾಕಿದ್ವಿ. ಇಲ್ಲ ಬತ್ತಿ ಬೊಕ್ಕ ಯಾನು ವನಸ್ ಮಲ್ಪುನ ಅಂಚ. ಬಾಲ್ವಾಡಿ ಬೋರೊಂದು ಅಂದು ಬೀಡ ಪನ್ನಿತ್ತೆ ಕಾಂಡೆ. ಅಯ್ಯೋ, ನೆಕ್ಕು ಕಲ್ಸು ನನಗೆ ಕಮ್ಮಿ ಆಗುತ್ತೆ. ಯಾಂದು ಬಿಡ ಪಂದಿತ್ತೆ ಅದನ್ನಾಗ. ಇನ್ನು 4 ಗಂಟೆ ಮುಟ್ಟ ಈ ಬಾಲ್ವಾಡಿ ಕುಲ್ಲೋಡು. ನಾನು ಯಾನು ಲೆತ್ತೊಂದು ಬರ್ಪುಜಿ, ಅನ್ನೇ ಮಲ್ಪ ತಂದು ಅಂಚ. ಬೊಕ ದುವಿ ಪಂಡೆ ಅಮ್ಮ ಬೊಚ್ಚ ಅಮ್ಮ ಬೇಗ ಬಲ್ಲೆಂದು. 4 ಗಂಟೆ ಮುಟ್ಟ ಕುಲ್ಲೆಂದು ಪಂಡಲ್ಲ, ಎಂಕ್ ಮನಸಾಪುಜಿ. ಆಯ್ನ್ ಬೇಗ ತರ್ಕಂದು ಆಪುಂಡು. ಪಾಪ ಮಧ್ಯಾಹ್ನ ಮೂಲು ಜೆಪ್ಪು ಅವುಲಾಂಡ ಮಾತಾ ಜೋಕುಲ ಜೆಪ್ಪುನಾಗ ಉಂಬೆ ಬರೀಟ್ ಬೆಂಚಿಡ್ ಕುಲೋಂದು ಅಮ್ಮೆ ತರ್ಪೆರಿಂದು ಕಾತೊಂದು ಉಪ್ಪಿ. ಅಂಚ ಆ ಜೋಕುಲ್ನಟ್ಟು ಉಂಬೆ ಮಿಂಗಲ್ ಆಪುಜಿ. ಅಂಚೈತೆ ಬಾಲ್ವಾಡಿ ಪೋದ್ಲೆ ತರ್ಕಂದ ಆಂಡ್ ಎಂಕ್. ಯಾನ ಪಂತಿನ ಗಮ್ಮತ್ತೆ ಜೋಕುಲತ ತುಕ್ಕ ದಾದ ಅನ್ಪಿರಿಂದು. ಅಂಚ ಇಂತು ತೊಟ್ಟೆನು ರಾಸಿ ಬಾರ್ದೆ. ಇಂತು ತೊಟ್ಟೆ ತೊಟ್ಟೆ ಉಂಡುತ್ತಲ್ಲ, ಈ ತೊಟ್ಟೆನು ಬತ್ತೊಂದು ಇತ್ತೆ ಬಾಲ್ವಾಡಿ ಬೋರಂಡು. ದಾಯ ಪನ್ನಾಗ ಬಾಲ್ವಾಡಿ ಏನನ ಏಳು ಬಗೆ ಏನೋ ಕೊರ್ಪೆರ ದಾನಿ, ಏನೋ ಕೊರ್ಪೆರ ಗೊತ್ತು. ಜಾನಿ ಬರ ಬಂದಿತ್ತೆ, ಆನಿ ಜ್ವರ ಇತ್ತು, ಬಂದು ಪೋತಿದ್ದಿ. ಅಂಚೈತೆ ಕಾಂಡೆ ಮೆದ್ದ ಪಂತಿರ್ಗೆ ಏಳು ತೊಟ್ಟೆನ್ ತುಂಬ ಸುಂದರ. ಅಂಚೈತೆ ತೊಟ್ಟೆನ್ ಪೂರ ಒಲ್ಪ ಅಲ್ಪ ಮೂಲೆ ಮೂಲೆ ತೊಟ್ಟೆ ಉಂಡು ಮಾತ ಪೆಂಚಿದೆ. ಯಾನ್ ತೊಟ್ಟೆಲೇನು ಮಾತ ಹಾಳು ಮಲ್ಪುಜಿ, ದೀಪೆ ಅಲ್ಪ ಅಲ್ಪ. ಅಂಚ ಅವರೇ ಪೋದು ಉಂಡು ತೊಟ್ಟೆ ಇಜ್ಜಿನ ಇತ್ತೆ ಒಂಜಿ ರಡ್ಡ್ ತೊಟ್ಟೆಗೆ ಇತ್ತೆ ನಾದೊಂದು ಕುಲ್ಲೊಡಿತ್ತುಂಡು. ಅಂಚೈತೆ ಆಯ್ನ ರಪ್ಪ ಪೋದ್ಲೆ ತಂದು ಬರ್ಪೇನೆ. ಬತ್ತೇರು ಬಾಲ್ವಾಡಿ ಹಿಡ್ದು ಉಲ್ದುಜಾರೆ ಉಲ್ದುಜಾರೆ ಗುಡ್ಡಿ ಐರು ಬಿ. ನೆಟ್ ಏಳು ಬಗೆತ ಕೊರಿಯರ್. ಏಳು ಬಗೆತ ಪನ್ನಗ ಒರ್ಮ ದಿನ ಶಾಲೆಗ್ ಜೋಕ್ಲೆ ರಜೆ ಇತ್ತುಂಡು ಬರ್ಸ ಪಂದ್. ಐತ ಒರಿ ದಿನ ಫುಡ್ಗೆ ಅಂಚ ಉಪ್ಪು, ಸಕ್ಕರೆ, ತೊಗರಿ ಬೇಳೆ, ಬೊಕ್ಕ ಸಕ್ ಒಂದು ಮಸಾಲ ಪೊಡಿ, ಪೇರ್ದ ಪೊಡಿ, ಮಿಲೆಟ್ ಪೊಡಿ, ಅರಿ ಮಾತ ಕೊರಿಯರ್. ಎನ್ನ ಕಂಡನಿ ಬರ್ನಗ ಪೇಂಟ್ ಎಡ್ದು ಒಂಜಿ ಎಡ್ಡೆ ಐಟಮ್ ಕನ ಇದ್ದೀರ. ಅರೆ ಬೋಡಿಪ್ಪನ ಅರಿ ಏಪಲ ಕನ್ಪಿನ ಐಟಮ್ ಇಂಚ ಆತುಜಿ. ನನ್ನ ಸುರು ಇಂಚ ಆಯ್ನಿ ಅವು ದಾದನ್ನಿಗಲಿ ತಶ್ಪವೆ ಯಾನು ತುಲೆ ದಾದಂದು. ಉತ್ತರ ಕರ್ನಾಟಕದ ಜೋಳದ ರೊಟ್ಟಿ. ಜೋಳದ ರೊಟ್ಟಿ ಮೇರು ಕನ ಇದ್ದೀರು. ಏಪಲ ಕಂದಿಜೆರು ಒವ್ವು ಐಟಮ್ ಲ್ಯಾನ್ ಪನ್ಪೆ ಕನದಿಜೆರು. ಆಂಡ ಒಂದು ಆರಾಧೆ ಕಂತೀನಿ. ದಾದನ್ನಾಗ ಒಂದು ಕಾಂಡೆ ತಿಂಡಿಗೆ ಚಾಕ್ ನೆತ್ತೊಟ್ಟುಗು ತಿನ್ನರೆಗ್ಗೆ. ಅಂಚ ಒಂದೇನು ಕೋರ್ತ ರಸ ತೊಟ್ಟುಕು ತಿನ್ನರೆಗಿಂದು ಕನ ಇದ್ದೀನಿ. ತುವನಗೆ ನಾವು ಮರ ಕಾಟು ಪೋತು ಅವಿನ ಎಂಚ ತಿನ್ಪಿನ ಆಂಡಲ ಎಂಚ ಬೊಕ ತಿಂತುಜೆರ್. ಬೊಕ ಗೀ ರೈಸ್ ಇತ್ತುನು ಕಾಡೆ ಬೈ ಎಡ್ತ ಕಾಡೆದ ಒರಿದಿನ. ಅಂಚ ಅವಿನೇ ತಿಂಡಿರ್ ಲಾಸ್ಟ್ಗ್. ಅಂಚ ಯಾನ್ ಪಂಡೆ, ಎಂಕ್ ಮಿನಿ ಬೊಡ್ಚಿ, ಎಂಕ್ ಜೋಳದ ರೊಟ್ಟಿ ಎಂಕ್ ಬೊಡ್ಚಿ, ಯಾನ್ ತಿಂತಿನ್ನಿಜ್ಜಿ. ಬೊಕ ಮಿನಿ ನಮ್ಮ ಹೆಲ್ತ್ಗ್ ಆಯ್ಜಿಡ. ಬೊಕ ಅವು ಮರ ಕಾಟ ಪೋತುಂಡ ಎಂಚ ತಿನ್ಪಿನ ಆಂಡಲ ಎಂಚ ಅವು. ಯಾನಲ ಮಲ್ದಿನಿ ಬಿರಿಯಾನಿ ಗ್ರೇವಿ ಮಲ್ದಿನಿ, ದಾಲ ಕೋರ್ದ ಸಾರು ಮಲ್ದಿನ ಹತ್ರ. ಅಂಚ ಬೊಕ ಅವು ಕಂದಿನ ಫ್ಲಾಪ್ ಅರ್ಧ ತಿಂಡಿರ್, ಬೊಕ ಅರ್ಧ ನಾಯಿಗೆ ಪಾಡಿಯೆರ್. ಅಂಚ ಏಪಲ ಅಂಚ ಕಂದಿಜ್ಜೆರ್, ಇನಿ ಅಂಚ ಕಂಡಿರ್. ನಾವು ಅಂಚನೆ ಒರಿದು ನವಿನಿ ಏನ ಮಲ್ಪು ನನಗೆ ಗೊತ್ತುಜ್ಜಿ. ಸತ್ಯಲ ಎಂಕ್ ಜೋರು ತೆಲ್ಕೆರಂದುಂಡು. ತಿನರೆ ಗಿಂಡೆ ಕನ. ನಮ್ಮ ನಮ್ಮ ಇಂಚಿ ಸೈಡ್ ಮಾತ ನಮ್ಮನೆ ಸ್ಪೆಷಲ್ ಫುಡ್ ಮಾತ ಉಂಟು. ಅವೇನೇ ನಮ್ಮ ತಿನ್ಪಿನ ಬಿಡ್ದು. ಉತ್ತರ ಕರ್ನಾಟಕ ಜೋಳದ ರೊಟ್ಟಿ ಅಗಲೇ ಅಭ್ಯಾಸ ಉಪ್ಪು, ನಮಗೆ ಅಭ್ಯಾಸ ಇಜ್ಜಿ. ಒವ್ವೆರ್ದ್ಲ ಈ ಮುದ್ದೆ ಮಲ್ಪೊಡು ಬಂದ್ ಎಣ್ಣೆ ಎಣ್ಣೆದು ಹೊರಲ ಮಲ್ದಿಜ್ಜಿ. ಅದಾಗ ಹೊರ ಮಲ್ದಿತ್ತೆ. ಬೊಕ ಅವು ಎಂಕ್ ಇಷ್ಟ ಆವಂದೆ ಬಿಡ್ತೇನೆ. ನಮ್ಮ ಮಾತ ಜೀವಗು ಗಟ್ಟಿ ಆಪಿನ ಫುಡ್ ತಿನ್ಪಿನತ್ತು. ನಮ್ಮ ಮಾತ ರುಚಿಗೆ ತಕ್ಕ ತಿನ್ಪಿನಿ. ಅಗುಲು ಮಾತ ಸ್ಟ್ರಾಂಗ್ ಜೀವಗ ಗಟ್ಟಿ ಆಪಿನ ಅಂಚಿನ ಫುಡ್ ತಿನ್ಪಿರು. ಅಂಚ ಅಗುಲು ಅಂಚ ಉಲ್ಲೇರು. ಅಜ್ಜಿನಗಲೆನ್ ತೂವನಾಗ ಈ ಜವನೆರ್ಲಕ್ಕ ಉಪ್ಪರು ಅಜ್ಜಿನಗುಲು. ಅಂಚ ನಮ್ಮ ಇತ್ತಿನ ಜವನೆರ್ ಪರಬೇರ್ಲಕ್ಕ ಅದು ಪೋಪ ನಮ್ಮ ಫುಡ್ ಡೇ. ಅಂಚ ಫುಡ್ ಚೇಂಜ್ ಮಲ್ಪುಲಕ್ಕಲ ಇಜ್ಜಿ. ದಾಯೆ ಪಂಡ ನಮ್ಮ ಬೆಳೆಯೊಂದು ಬೈದಿನ ಫುಡ್, ತಿನ್ನೊಂದು ಬೈದಿನ ಫುಡ್ ಅವೇ. ಅಂಚ ಅದು ಯಾನ್ ಒಂತೆ ಗೀ ರೈಸ್ ಉಂಡು. ಅಂಚ ಐತೆ ರಡ್ಡ್ ಐಟೆ ಉನ್ಕ ಬಂದೆ ಯಾನ್. ಇನಿ ದಾಲ ಮಲ್ದಿಜಿ. ಗೀ ರೈಸ್ ಇಡೇ ಉನ್ಕ ಬಂದ ಅವಲ ಉಪ್ಪೆದೆ ನಾಳೆ ಮಲ್ಪುಂದೆ ಆಗಿಂದು. ದುಮ್ನಂದ ತಂಜನಾಂಡಲ ನಮ್ಮ ಪೂಂಡ್ ಉನ್ಪುಜ ಅವಿನ ಸಿತ ಆಪುಂಡು ಪಂಡ. ಗೀ ರೈಸ್ ಪೂರ ಒರಿಯನಾಗ ತಕ್ಕರೆ ಮನಸ್ಸು ಆಪುಜಿ. ಅಂಚ ಅವೇನೆ ಬೆಚ್ಚ ತಿನ್ನೊಂದುಲ್ಲೆ. ನಿಕುಲು ಪನುವರ್ ಗೀ ರೈಸ್ ಗೀ ರೈಸ್ ಇಂದು. ಗೀ ರೈಸ್ ಒಂಜಿ ಚಮಚ ನೆಯ್ ಬಾರ್ದು ಜೊಲ್ಮೂಲು ಇಂದು. ದುಮ್ನಂದ ವಿಡಿಯೋ ನಿಕುಲು ತೂದಿಪ್ಪರ್. ಆಂಡ ಯಾನ್ ಗೀ ರೈಸ್ ಇಂದು ಪನ್ನಿದ ಪನ್ನಗ ನಮ್ಮ ಲೆಪ್ಪುನಂಚನೆ ಗೀ ರೈಸ್ ಇಂದು. ಆಂಡ ನಿಜವಾದಲ ನೆಕ್ಕ ಒಂಜಿ ಪುದರ್ ಏನನ್ನಗ ಕೋಕೋನಟ್ ರೈಸ್ ಇಂದೇ ಪನೊಲಿ. ತಾರಾಯಿದ ಪೇರುದ ರೈಸ್ ಇಂದು. ಅಂಚ ತಾರೆದ ಪೇರುಡು ಏತ್ ಶೋಕ ಆಪುಂಡು ಪಂಡ ನಿಕುಲು ಅವೆನ್ ಒರ ಟ್ರೈ ಮಲ್ತಾರಡ ನಿಕುಲು ಬುಡಯೆರ್. ತಾರೆದ ಪೇರು ನಮ್ಮ ಪಾಡುನೆಡ್ದ್ ನಮ್ಮ ಹೆಲ್ತ್ ಆತೆ ಬೆನಿಫಿಟ್ ಉಂಡು. ಅಂಚಾದ್ ಯಾನ್ ರೆಸಿಪಿ ನಿಕಲೆಗ್ ಶೇರ್ ಮಲ್ದೆ. ರಡ್ಡ್ ವನಸ್ ಮಲ್ಪೊಡು. ಸ್ಕೂಲುಡು ಬತ್ತೋಲು ಆಲ್. ಸ್ಕೂಲುಡು ಬತ್ತೋಲು. ಯಾನ್ ಅಲ್ಲೇ ಕಾಡೆ ರಾಖಿ ಕಾಂಪಿಟೇಷನ್ಗ್ ರಾಖಿ ಮಲ್ಪರೆಗ್ ಯಾನ್ ಅಲ್ಲಿಗೆ ಯಾನ್ ಕಲ್ಪ ಕೊರ್ದಿತ್ತೆ ಅಂಡಿತ್ತೆ. ಕಲ್ಪದಿಂದ ಅಲ್ಲಿಜ್ಜಿ ಇಂಚ ಇಂಚ ಮಲ್ಪುಲಂದು ಪಂದ್ ಕೊಡ್ತೀನಿ. ಅಂಚ ಸಾನ್ನಿಧ್ಯ. ಸ್ಕೂಲುಡು ಮಲ್ತಿನ ಅಂಚಿನ ರಾಖಿ ತುಲೆ ರಾಖಿ ಒಂದು ಲಾಯ್ಕೊಂಡು ರಕ್ಷಾಬಂಧನ ಅಂದು ಇತ್ತದ ಟ್ರೆಂಡ್ ಉಂಡು ಟ್ರೆಂಡ್ ರಕ್ಷಾಬಂಧನ. ಫ್ರೆಂಡ್ ಬಂದ. ಹೊಸಾತ್ ಫ್ಯಾನ್ಸಿ ರಕ್ಷಾಬಂಧನ ಶೋಕಾತಲು ಒಂದು ಮಾತ ಲೇಸ್ ಬೊಕ ಒಂದು ಪೂರ ಅಂಚುಡು ಕಟ್ ಮಲ್ತ್ ಕೊರ್ದಿತ್ತೆ ಬೊಕ ಅಗಲು ಸೀಸರ್ ಪತ್ತವರಿಜ್ಜಿಗೆ ಅಂಚ ಬೊಕ ಪೂರ ಅಂಟವ ನಾವು ಒಂದು ಪೂರ ಸ್ಟೈಲ್ ಮಲ್ಪುನ ಪೂರ ಅಣ್ಣನ್. ಓಕೆ, ಕಟ್ಲೆಲ್ಲ ಇತೆಯೋ ತುಲೆ ಕಟ್ಟೊಂಡು ತೆಲ್ಪೇರೆ ಎಲ್ಲ ಸಾನಿಧ್ಯ ಕಟ್ಲಿ. ಪಿಂಕ್ ಕಲರ್ದ ಉಲನ್ದ ತಿಕ್ಕಿನಿ ಯಾನ್ ಆರೆಂಜ್ದ ಬೋರ್ಡ್ ಬಂದು ಪನ್ನಿ ಆರೆಂಜ್ದ ಇಜ್ಜೆ ಪೂರ ಅಂಗಡಿಡ್ ಮತ್ತೆ ಆ ಜೋಕುಲೆಲ ಬೋಡಿತ್ತನಂಚ. ನೀರು ಕನ್ನದಿನ ಮಣ್ಣದ ಮಡಿಕೆ ಅವೇನು ರಡ್ಡು ದಿನ ನೀರುಡು ದೀಯರು ಬೊದುಲರೆ. ಅಂಚ ಇನಿ ಇತ್ತೆ ಐಟ್ ನೀರು ಜಿಂಜದಿತ್ತಲ್ಲಿ ಪರ್ರೆಗ್ ಜಿಂಜದಿವರೆ ಪಂದಿತ್ತೆರ್. ದಾಯೆ ಪನ್ನಗ ಮಣ್ಣದ ಮಡಿಕೆಡ್ ಜಿಂಜದಿನ ನೀರು ಏಪಲ ಆರೋಗ್ಯ ಎಡ್ಡೆಗೆ. ಅವು ಈ ಐಟ್ ಏನೆಲ್ಲ ನೀರು ಕಲ್ಮಶನ್ ಮಾತ ಗೆಪ್ಪುಂಡು. ಅಂಚ ಮಣ್ಣದ ಮಡಕೆದ ನೀರು ಆರೋಗ್ಯಗೆ ಎಡ್ಡೆ ಪಂದ್ ಎಂಕ್ ಏಪಲ ಗೊತ್ತುಂಡು. ಸುಮಾರು ಸಲ ಪಂತೇನೆ ಕನಲೆ ಕನಲೆ ಅಂದ್. ಆಂಡ ಒಂಜಿ ಏನ ಪನ ಧರ್ಮಗಿಲ್ಲ ಕನತಿಲಕ್ಕಾಂಡ್ ಆರ್ ಕೊರಿಯರಿಗೆ ಮೇರ್ ಕನತಿರಿಗೆ. ಇಂಚ ಕೊರಿನಗುಲು ಬಾರಿ ಎಡ್ಡೆ ಜನ ಅಂದ್ ಪನ್ಪೆ. ದಾಯೆ ಪಂಡ ಧರ್ಮಗ್ ಇತ್ತೆದ ಕಾಲಡ್ ಧರ್ಮಗು ದಾಲ ಕೊರ್ಪುಜೆರ್, ಸ್ವಂತದಗುಲೆ ಕೊರ್ಪುಜೆರ್. ಐಟ್ ಮೇರ್ ಆರ್ ಕೊರ್ನ್ಯಾರ್ ಬಾರಿ ಒಂಜಿ ಗ್ರೇಟ್ ಎಡ್ಡೆ. ಮಣ್ಣುದ ಮಡಿಕೆದ ನೀರು ಪರಂಡ ಬಾರಿ ಎಡ್ಡೆಂದು ಪಂತೆ ಅನ್ನ. ಅಂಚನೆ ಮಣ್ಣುದ ಮಡಿಕೆ ಗೆತೊನ್ಲೆ ನಿಕುಲ್ನ ಸಾಧ್ಯ ಆಂಡ. ದಾಯೆ ಪನ್ನಗ ನಮ್ಮ ಇತ್ತೆ ಅರೆಗಾಲ ಬತ್ತುಂಡ ಅದಗ ನಮಕ್ ಬೆಚ್ಚ ಕೊದ್ಪೆಲ್ ನೀರು ಪರ್ರೆ ಆಪುಜಿ. ಅದಗ ಇಂಚಿನ ಒಂಜಿ ಮಣ್ಣುದ ಮಡಿಕೆಡ್ ನಮಕ್ ನೀರು ಜಿಂಜ ಐಟ್ ಪರ್ರೆಲ ಲಾಯ್ಕ್ ಆಪುಂಡು, ಜೀವ ಪೋನ ಒಂತೆ ಇರ್ಮೇನ ಆಪುಂಡು. ಅಂಚನೆ ಇನಿತ ಒಂಜಿ ಎಲ್ಯ ವೀಡಿಯೋ ನಿಗಲೆಗ್ ಇಷ್ಟ ಪಂದೇನು. ಇಷ್ಟ ಆಂಡ ಒಂಜಿ ವೀಡಿಯೋಗ್ ಒಂಜಿ ಲೈಕ್ ಕೊರ್ಲೆ, ಶೇರ್ ಮಲ್ಪಲೆ, ಕಮೆಂಟ್ ಮಲ್ಪಲೆ. ತುಳುವೇದಿಗ್ ಇಂಚನೆ ಸಪೋರ್ಟ್ ಕೊರ್ಲೆ ಪಂದಾಂಡ ಸಬ್ಸ್ಕ್ರೈಬ್ ಆಲೆ. ಅಂಚನೆ ಇನಿತ ವೀಡಿಯೋ ಮುಗಿತೊಂದುಲ್ಲೆ. ನಾ ನೆಕ್ಸ್ಟ್ ವೀಡಿಯೋ ತಿಕ್ಕುವೆ, ಅದ ಮುಟ್ಟ ಮಾತೆರೆಗ್ಲ ಟೇಕ್ ಕೇರ್, ಬೈ ಬೈ. ವೀಡಿಯೋ ತೂದು ಸಪೋರ್ಟ್ ಮಲ್ತಿನ ಮಾತೆರೆಗ್ಲ thank you for watching.